ನಮಸ್ಕಾರ ಮಾತಾನ್ನನಕ್ಲೆ. ನಮ್ಮ ಮಾತ ತುಳು ಭಾಷೆ, ಕನ್ನಡ ಭಾಷೆ, ಇಂಗ್ಲೀಷ್ ಭಾಷೆ, ಅಂಚಿನ ಮಾತ ಭಾಷೆ ಅನೇಕ ರೀತಿಯ ಭಾಷೆನ ಕೇಂದ್ರ. ಆ ಭಾಷೆಲೆಡು ಪೂರ ನಮಕ್ ಸಾಧಾರಣ ಗೊತ್ತುಪುಂಡು. ಆಂಡ ಈ ಅರೆ ಭಾಷೆ ಪಂಡ ಭಾಷೆ ನಿಕ್ಲು ಕೇಂದ್ರ. ಅರೆ ಭಾಷೆ ಅಂಡ ಅರ್ಧ ಭಾಷೆ ಅಂಚಿತನ ಬಗ್ಗೆ ಮಾಹಿತಿ ನಿಕ್ಲೆಗ್ ಉಂಡ ಇಜ್ಜಿಂದಾಂಡ ಆಯ್ನ ಮಾತ ಐತ ಸಂಪೂರ್ಣ ವಿವರಣ ಈ ವಿಡಿಯೋಡು ತೋನ್ ಬರ್ಕ ಬಲೆ ಹೋಯ್. ಅರೆ ಭಾಷೆ ಪಂಡ ಅವಂಜಿ ಸಾಮಾನ್ಯ ಭಾಷೆ, ದುಂಬುದ ಭಾಷೆ ಪನ್ಪೆರು. ಪಂಡ 500 ವರ್ಷ ಇತಿಹಾಸ ಇತ್ತಿನ ಅಂಚಿತನ ಭಾಷೆ ಈ ಅರೆ ಭಾಷೆ. ಅವು ನಮ್ಮ ತುಯರೆ ಸಾಧಾರಣ ಒಂಜಿ 50% ಕನ್ನಡ, 50% ತುಳು ಪಂದ್ ಬರ್ಪುಂಡು. ಐಟ್ ಕೆಲವು ನಮ್ಮದ ಭಾಷೆನ ಒಟ್ಟಿಗೆ 4 ಲಕ್ಷ ಜನಕ್ಲು ಆ ಅರೆ ಭಾಷೆಯನ್ನು ಪಾತೆರುವೆರು. ಮುಳು ಕಾಸರಗೋಡದ ಬಂದಡ್ಕ ಸೈಡ್ ಅಂಚಿ ಬಕ ಕೊಡಗು, ಮಡಿಕೇರಿ, ಬಕ ದಕ್ಷಿಣ ಕನ್ನಡ ಮುಳು ಮಂಗಳೂರುಡ್ಲ, ಕುಡ್ಲಡ್ಲ ಮತ ಕೆಲವರು ಪಾತೆರುವೆರು. ಅಂಚಿ ಪುತ್ತೂರು, ಬಂಟ್ವಾಳ ಆ ಸೈಡ್ ಪೂರ ಮಸ್ತ್ ಜನ ಈ ಅರೆ ಭಾಷೆಯನ್ನು ಪಾತೆರ್ನಕ್ಲು ಇತ್ತೆರ ಉಲ್ಲೇರು. ನಮ್ಮ ಈ ಕನ್ನಡ ತೂವಂತ ದುಂಬು ಮತ ಞಾ ঙ ನಮ್ಮ ಆ ಈ ಕಲ್ಪನ ಕ ಕ ಗ ಅಂಚಿನ ಪೂರ ಞಾ ಞಾ ಪೂರ ಈ ಕನ್ನಡ ಇತ್ತೆ ಇತ್ತಿದ ಕನ್ನಡ ಅವು ಮಾಜೊಂದು ಬೈದಿನಿ. ಆಂಡ ಈ ಅರೆ ಭಾಷೆಡು ಈ ಞಾ ಞಾ ಅಂಚಿತ್ತಿನ ಮಸ್ತ್ ವಿಷಯಗಳು ನನ್ಲ ತೂಯರ್ ತಿಕ್ಕೊಂಡು ಅರೆ ಭಾಷೆ ಪನ್ನೆಟ್. ಅರೆ ಭಾಷೆ ಗೌಡರ್ನಕ್ಲು ಮತ ಈ ಪಾತೆರ್ನ ಭಾಷೆ. ಪಂಡ ನಮ್ಮದು ಒಕ್ಕಲಿ ಗೌಡ ಗೌಡ ಸಮುದಾಯದಕ್ಲು ಈ ಅರೆ ಭಾಷೆಯನ್ನು ಪಾತೆರ್ಬೇಕು. ಐಟ್ ಅರೆ ಭಾಷೆ ತೂಪುನ ನಮ್ಮ ಹೋಗುತ್ತೇನೆ ಪಂಡ ಹೋಗುತ್ತೇನೆ ಪಂಪು, ಓನೆ ಪನ್ಪುಂಡು. ತಿನ್ನುತ್ತೇನೆ ಪಂಡ ತಿಂದೇನೆ ಪನ್ಪುಂಡು. ಬರುತ್ತೇನೆ ಪಂಡ ಬರುತ್ತೇನೆ ಪನ್ಪು, ಬನ್ನೆ ಪನ್ಪುಂಡು. ಅಂಚಿತನ ಕೆಲವೊಂಜಿ ಮೋಡಿ ಮೋಡಿ ಭಾಷೆ ಲಕ ಈ ಭಾಷೆ ಉಂಡು. ಇತ್ತೆ ದುಂಬು ದಿಂಜೆತ್ತೇರು ಸಂಖ್ಯೆಡು ಈ ಭಾಷೆಯನ್ನು ಪಾತೆರುಂಡು. ಇತ್ತೆ 4 ಲಕ್ಷ ಜನ ಲೆಕ್ಕ ತಿಕ್ಕದೇರು, ಆತನ ಲಕ್ಷ ಜನ ಇತ್ತೆಲ್ಲ ಈ ಅರೆ ಭಾಷೆಯನ್ನು ಉಪಯೋಗ ಮಂತೊಂದುಲ್ಲೇರು. ಈ ಅರೆ ಭಾಷೆ ನಮಕ್ ಅಂತೂ ತುಯರ್ ತಿಕ್ಕುಜಿ, ಬಾರಿ ಕಮ್ಮಿ. ಕೆಲವು ಕುಟುಂಬಗಳು ಮಾತ್ರ ಈ ಅರೆ ಭಾಷೆದ ಪಿರಾಡುಲ್ಲೇರು. ಅಕ್ಲು ನನ್ಲ ಈ ಅರೆ ಭಾಷೆನೇ ಪಾತೆರೊಂದುಲ್ಲೇರು. ನಿಜವಾದ ತೂವೊಡು ನಮ್ಮ ಈ ಅರೆ ಭಾಷೆ ಪಾತೆರ್ನಕ್ಲು ಈ ಊರ್ದಕ್ಲತ್ತು, ಕುಡ್ಲ ತಕ್ಲು, ಕಾಸರಗೋಡು, ಬಂದಡ್ಕ ಆ ಸೈಡ್ ದಕ್ಲತ್ತು. ಅಗಲು ಹಾಸನ ಆ ಸೈಡ್ ದಕ್ಲು ಪನ್ಪೇರು. ಹಾಸನಡ್ದು ವಲಸೆ ಬೈದೇರು ಪಂದು ಪನ್ಪೇರು. ಪಂಡ 15, 16, 14, 15, 14ನೇ ಶತಮಾನಡು ದಾದನೊಂಜಿ ಅಕ್ಕಲ್ನ ಕಾರಣ ನಿಜವಾದ ಗೊತ್ತಾತಜಿ. ಆ ಕಾರಣಗೋಸ್ಕರ ಅಕ್ಕಲು ವಲಸೆ ಬತ್ತದು ಮುಲೆ ಮತ ಅಲ್ಪ ಅಲ್ಪ ಉಳ್ಳೇರು. ಅಂಚೆಟ್ಟು ಅಟ್ಲು 4 ಲಕ್ಷ ಜನ ಇತ್ತೆರ ಉಳ್ಳೇರು. ಅಕ್ಲು ಮುಲೇನೆ ಅಕ್ಲನ ಭಾಷೆ ಉಳ್ಳೇರು. ಅಕ್ಲನ ಭಾಷೆ ಪಾತೆ ಅಕ್ಲನ ಸಂಸ್ಕೃತಿ ಆಚರಣೆ ಮಂತೊಂದುಲ್ಲೇರು. ಒಂಜಿ ರೀತಿ ತುಂಡ ಅಕ್ಲನ ಸಂಸ್ಕೃತಿ ಸೇಮ್ ತುಳು ಸಂಸ್ಕೃತಿ ಲಕನೆ ಉಂಡು. ಈ ಪತ್ತನಾಜೆ, ಬಿಸು ಬಕ ಕೆಲವು ಎಂಚಿನ ನಮ್ಮ ಪರ್ಬಲುಂಡು, ದೀಪಾವಳಿ ಅವು ಮತ್ತು ಅಕ್ಲ ಆಚರಣೆ ಮಲ್ಪೇರು. ಮುಖ್ಯವಾದ ನಮ್ಮ ಈ ತುಳುವೇರು ಆಚರಣೆ ಮಲ್ಪುನ ಹೆಚ್ಚಿನ ಅಂಶ ಪೂರ ಆಚರಣೆ ಅಕ್ಲ ಮಲ್ಪೇರು. ಅರೆ ಭಾಷೆಡ್ಲ ಬರೆಪುನಕ್ಲು ಬರವಣಿಗೆ ಬರಹಗಾರರು ಇತ್ತೇರು ಕೆಲವೇರು. ನಮ್ಮ ಈ ಕನ್ನಡ ತುಳುಟೆಂಚ ಬರಹಗಾರರು ಉಳ್ಳೇರ. ಅವೇ ರೀತಿ ಕವನ, ಕವಿತೆ, ಕತೆ ಅಂಚಿತ್ರ ಮತ್ತು ವರ್ಣನೆ ಪೂರ ಬರೆಪುನಕ್ಲು ಆ ಅರೆ ಭಾಷೆಡ್ಲ ಇತ್ತೇರು ಕೆಲವೇರು. ಐಟ್ ಕೆಲವೇರು ಉಳ್ಳೇರು ಅಕ್ಲು ಒಂದು ಎಂಚಿನ ಐನು ಶಬ್ದದ ಬಗ್ಗೆಲ್ಲ ಶಬ್ದಕೋಶ ಎಲ್ಲ ಪೂರ ಮಂತೇರು. ನಮ್ಮ ಈ ಯಶವಂತ ಕೊಡೆಕಲ್ಲು, ಬಕ್ಕ ಕಾವೇರಮ್ಮ, ಸಂಜೀವ ಪನ್ಪುನಾರು ಉಳ್ಳೇರು. ಬಕ್ಕ ಏರು ಕುಶಲಪ್ಪ, ಡಾಕ್ಟರ್ ಕುಶಲಪ್ಪ ಆರುಳ್ಳೇರು, ಕೋಡಿ ಕುಶಲಪ್ಪ ಅಂಚಿತನ ಅನೇಕ ಕೆಲವೇರು ಕವಿನಕ್ಲ ಐಟ್ಲ ಉಳ್ಳೇರು. ಐಟ್ ನಮ್ಮ ತೂಯಿನ ಮೊಕುಲು ಕೋಡಿ ಡಾಕ್ಟರ್ ಕೋಡಿ ಕುಶಲಪ್ಪ ಇಲ್ಲಿರುತ್ತ ಆರು ರಾಮಾಯಣನ್ ಪೂರ ಐಕ್ ಬಂದು ಮಂತು ಬರೀತೇರು ಅರೆ ಅರೆ ಭಾಷೆಡು. ಬೊಕ್ಕ ಕೆ ಆರ್ ಗಂಗಾಧರ ಪನ್ಪುನಾರು ಐತ ಅರೆ ಭಾಷೆದ ಶಬ್ದಕೋಶನೇ ಒಂಜಿ ಮಂತುದೇರು. ಅಂಚಿತನ ಮತ ಮಹಾ ಕವಿನಕ್ಲು ಶಬ್ದಕೋಶ ಬರೆಪುನಕ್ಲು ಮತ ಈ ಅರೆ ಭಾಷೆಡ್ಲ ಇತ್ತೇರು. ಅಂಚೆನಡ್ದಾದ್ ಈ ಅರೆ ಭಾಷೆದ ಬಗ್ಗೆಲ ನಮ್ಮೊಂಚೂರು ಜ್ಞಾನ ಬೋಡು. ಪಂಡ ನಮ್ಮ ತುಳುತಲಕನ ಅರೆ ಭಾಷೆ ಐಕಲ ಮಾನ್ಯತೆ ಇಜ್ಜಿ. ಇತ್ತೆ ತುಳು ಭಾಷೆಗೆ ಮಾನ್ಯತೆ ಕೊರಡು ಪಂಡದು ಹೋರಾಟ ಮತ ಮಂತೊಂದಿತ್ತಿನಡು ಮಾನ್ಯತೆ ಬರ್ಪುಂಡು ಪನೊಂದುಲ್ಲೆರ್, ಮಾನ್ಯತೆ ಬರ್ಪುಂಡು ಬೈದ್ಂಡು. ಆಂಡ ಈ ಅರೆ ಭಾಷೆಗೆ ನನ್ಲ ಮಾನ್ಯತೆ ಬೈದಿಜಿ. ಅಂಚೆನಡ್ದಾದ್ ಐತ ಪರಲ ಐತ ಭಾಷೆದಕ್ಲು ಐತ ಪರ ಹೋರಾಟ ಮಂತೊಂದುಲ್ಲೆರ್. ನಮಕ್ ಆ ಭಾಷೆಲ ಬೋಡ ದಾಯೆ ಪಂಡ ಅವು ತುಳುಲ ಕನ್ನಡ ರಡ್ಲ ಮಿಕ್ಸ್ ಆಯಿನಂಚಿತ್ತಿನ ಭಾಷೆ. ತುಳುವಿರ ಆಚರಣೆ ಮನ್ಪುನಂಚಿನ ಸಂಸ್ಕೃತಿನೇ ಅಕಲ್ನ ಆಚರಣೆ ಮಂತೊಂದಿತ್ತಿನಡ್ದಾದ್ ಆ ಭಾಷೆಲ ನಮಕ್ ಒಂಜಿ ಮುಖ್ಯ ಭಾಷೆ ಆದುಂಡು. ನಮಕ್ಲ ಅವು ಬೋಡು ನಮ್ಮ ಒಂಜಿ ಫ್ರೆಂಡ್ಲಿ ಭಾಷೆ ಆದುಂಡು. ನಮ್ಮ ಇಂಗ್ಲೀಷ್ನ ಒಲ್ತೊಲ್ತ ಭಾಷೆನ ಮತ ಯೂಸ್ ಮಲ್ಪುನಗ ಈ ಭಾಷೆನ ನಮ್ಮದಲ ವಿರೋಧಿಲ ಆದಿಜ್ಜಿ. ಅಂಚಂಡ ಎನ್ನ ಮಾತ ಅನ್ನಕ್ಲೆ ಗೊತ್ತಾಂಡು ಯಾರೇ ಭಾಷೆ ಪಂಡ ದಾದ ಪಂಡು. ನಿಕ್ಲೆ ಈ ಭಾಷೆದ ಬಗ್ಗೆ ದುಂಬೆ ಗೊತ್ತಿತ್ತಿನ ಪಂಡು ತಿರ್ತು ಕಮೆಂಟ್ ಮಲ್ಪಲೆ, ಗೊತ್ತಿಜ್ಜಿಲ್ಲ ಕಮೆಂಟ್ ಮಲ್ಪಲೆ. ಅಂಚನೆ ತುಳು ಚಾನಲ್ಗೆ ಆನ್ ಸಪೋರ್ಟ್ ಮನ್ಪೆ ಪಂದೇರಿಗೆ ಮನಸ್ಸುಂಡು. ನಿಕ್ಲೆ ತುಳುವೇರಾದಿತ್ತಿನಾಂಡ ಈತ್ನಾಟ ನಿಕ್ಲೆ ವೀಡಿಯೋ ತೂಯಿನಾಂಡ ತಪ್ಪಂದೆ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕೆಂಪು ಬಟನ್ ಉಂಡು, ಫ್ರೀ ಆದ್ ಸಬ್ಸ್ಕ್ರೈಬ್ ಮಲ್ಪೊಲಿ. ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ಅಂಚನೆ ಎನ್ನ ವೀಡಿಯೋನ್ ತೂವೊಂದು ಇಪ್ಪುಲೆ ಪನೊಂದು ಮಾತೆರೆಗ್ಲ ಸೊಲ್ಮೆಲು. ಜೈ ತುಳುನಾಡ್.